ಹಾಯ್ ಹಲೋ ನಮಸ್ಕಾರ. ಸೊ ನಮ್ಮೈನಿ ದೂರ ಬೈತನ್ ಗೊತ್ತುಂಡೆ ಮೈಸೂರಿಗೂ. ಸೊ ಮಸ್ತ್ ಎಡ್ಡೆತ್ತನ್ ಪ್ಲೇಸ್ ಮೈಸೂರು ನಮಕ್ ಮಸ್ತ್ ಪ್ಲೇಸಸ್ ಉಂಡು ತೂವರೆ. ಐಟ್ ನಮ್ಮ ಫಸ್ಟ್ ಪೋಯಿನಿ ಮೈಸೂರು ಅರಮನೆಗ್. ಮಸ್ತ್ ಖುಷಿ ಆಂಡ್ ಎಂಕುಲು ಒಂಜಿ 4-5 ಜನ ಇತ್ತ. ಸೊ ಮಸ್ತ್ ರಶ್ ಇತ್ತುಂಡು. ಅಂಚನೆ ಎಂಕುಲು ಮೈಸೂರು ಅರಮನೆ ತುಲೈಪೋಯ ತುನಗ ಮಾತಕಡೆಟ್ಲ ಸೇಮ್ ಉಂಡು. 4 ಒಂಜೇ ಲಕ್ಕ ತೋಜುಂಡು ನಮಕ್ ಅರಮನೆ. ತುಲೈಲ ಮಸ್ತ್ ಸ್ಪೇಸಸ್ ಉಂಡು. ಸೊ ದುಂಬುದ ಕಾಲದ ರಾಜರ್ನಕ್ಲ ಫೋಟೋಸು ಅಂಚನೆ ಮೈಸೂರ್ದ ಗ್ರೌಂಡು ಅವೇನು ಮತ್ತೆ ಎಂಕುಲು ತೂದ ಎಂಜಾಯ್ ಮಲ್ತ ಬೊಕ್ಕ ತುಂಬುದ ರಾಜರ್ನಕ್ಲು ಪೂರ ಯೂಸ್ ಮಾಡ್ಕೊಂಡಿತ್ತಿನ ಕೆಲವು ಐಟಮ್ಸ್ ಎಲ್ಲ ಮತ್ತೆ ಇತ್ತ ಮುಲ್ಪ. ಸೊ ಮುಲ್ಪ ತೂಲಿ ಚೇರ್ ಮತ್ತೆ ದೀತಿರು ತುಂಬುದ ರಾಜರ್ನಕ್ಲು ಪೂರ ಯೂಸ್ ಮಾಡ್ಕೊಂಡಿತ್ತಿರು ಬಂದೇನ. ಸೊ ಅಂಚಿನ ಮಸ್ತ್ ಐಟಮ್ಸ್ ಪೂರ ದೀದಿತ್ತಿರು ಆಯ್ತು ಕೆಲವು ಪುದರ್ ಪೂರ ಗೊತ್ತುಚ್ಚಿ ಮಿಕ್ಕಲವರ ವಿಸಿಟ್ ಮಾಡ್ಕೊಳ್ಳಿ ಮೈಸೂರು ಅರಮನೆಗೆ. ಮಸ್ತ್ ಶೋಪ್ ಉಂಡು. ಮಾತ ಕಡೆಟ್ಲ ಸೇಮ್ ತೋಜು ನಮಕ್ ಡಿಸೈನ್ಸ್ ಪೂರ ಮಾತ ಕಡೆಟ್ಲ